ಈ ಬುಕ್ ಓದಲು ಸ್ಟಾರ್ಟ್ ಮಾಡ್ತಿ ಬುಕ್ಕ ಲೈಫನ್ನು ಪಾಸಿಟಿವ್ ಅದೇ ತೊಂದರೆ ಟ್ರೈ ಮಂತೊಂದಿಲ್ಲ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ದಾದ ಪಂಡ ಮಧ್ಯಾಹ್ನ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಇನ್ನು ಇಂಕ್ಲೇನಾಡಿ ಬೇಲೆ ಗುಲ್ಲೇರು ಪಂಡ ನಾನೊಂಜಿ ತೋಟ ಉಂಡತಿ ಅವಳು ಗೊಬ್ಬರ ತುಂಬೇರೆ ಅಂಚ 3 ಜನ ಬೇಲೆ ಗುಲ್ಲೇರು ಮುರಣಿ ನೆಟ್ ಟಿಪ್ಪಡ್ಕೊನೋದು ಗೊಬ್ಬರ ಮಾತ ಅವ್ಳು ಪಾಡ್ದತೆ ಅಂಚೆ ಇನ್ನು ತುಂಬೇರಲ್ಲೇರು ಅಂಚ ಚಾಪುರ ಕೊರ್ದಾಂಡು ಅಂಚೆತೆ ಕಜಿಪ್ ಮಂತೊಂದುಲ್ಲೆ ಒಂಜಿ ಕೋರಿಕನದೆ ಇನ್ನು ಸುಕ್ಕ ಮನ್ಪುಗಂದುಲ್ಲೆ ಅದು ಒಂಜಿ ವೆಜ್ ಸಾರು ಐಕ್ ತವತೆ ಮಾತ ಬೇಯುನುಂಡು. ಇನ್ನು ಸಂಡೇ ಇನ್ನು ಜನ ಮಧ್ಯಾಹ್ನ ಬರ್ಪೆ ಬಂಡನು ತೂಕ ಜನ ಕಜಿಪು ಮಾತಾಂಡು ಜನನಿ ಬೈದಾರು ಏನ್ ಫಂಡ್ ಐತೆ ಜನನಿ ಬರ್ಪಲ್ಲ ಏನ್ ಪಂಡಾಲ್ ಬರ್ಪಲ್ಲ ಯಾನಕ್ಕೆ ಕೋಡೆ ಪಂಚಿನಿ ದಿನ ಬರ್ಪುಜಾಲು ಇದರಿಂದ ಹೊರರ ಮಾತ್ರ ಹೊರರ ಬರ್ಪುಜ ಹೊರರ ಜಪ್ಪು ಜನ ಇಲ್ಲಲ್ಲಿ ಹೊರರ ಅದೇ ಬಯರ ಬೇಲೆ ದಕ್ಲ ನನ್ನ ಹೊರಡಾತೆ ಮಕ್ಳೆಲ್ಲ ಬೇಲೆ ಇವತ್ತಿತ್ತೇರು ಮುರಾನಿ ಥ್ಯಾಂಕ್ ಯು ನಾ ಬಚ್ಚಿರಲ್ಲ ಮೂಲ್ತಾ ಜಾಲ್ ಮತ ಆತ್ನತೆ ಅವತ್ತ ಮಣ್ಣು ಪೂರ ಉಲಾಯ ಬರೋನುಂಟು ನೆನ್ ತೆಂಚ ಸರಿ ಮನ್ಪುನಿ ಅವಾಗ ಎನ್ನ ಕಾರಣ ಮಣ್ಣು ಹತ್ತುಂಡು ಅವಾಗ ಉಲಾಯಿ ಬೀರವರು ಎಂಚಿನ ಯಾನ್ ಒಂಜಿ ಗಿಂಟಲ್ಲೇನಾ ಬಂಡೆ ಕಲ್ಲ ಯಪ್ಪ ಯಾನ್ ನಡಪು ನಿಜ್ಜಿ ನೆನ್ನೋಡು ದಾಲ ಮನ್ಪು ಜಂಕುಲೋ ನೆನ್ನೋಡು. ಗೈಸ್ ಗುಡ್ ಈವ್ನಿಂಗ್. ಯಾನಿತ್ತೆ ರಿಬ್ಬನ್ ಪಕೋಡ ಮನ್ಪುಗ ಅಂದು ತಯಾರು ಮಂತೊಂದುಲ್ಲೆ ಪಂಡ ಬೇಲೆದಾಕ ಪೋದಾತನ್ ಪಂಡ ಯಾನ್ ಚೂರು ಕಡ್ಲೆ ಇಟ್ಟು ಅಕ್ಕಿ ಇಟ್ಟು ಪೂರ ಒರಿದಿತ್ತೇನೆ ಅಂಚ ಬಯ್ಯದ ಚಾ ಮಾತ ಅದು ಇತ್ತೆ ಸ್ಟಾರ್ಟ್ ಮಂದೆ ಇಂಕ್ ದಾಯ ಪೊಕ್ಕಡೆ ಹೊರ ಅವಳಿ ಬಾಕಿ ದೀಂಡೊಂಡತಿ ಅಕ್ಕಿ ಇಟ್ಟು ಪೂರ ವೇಸ್ಟ್ ಹಾಕೊಂಡು ಐಕ್ ರಿಬ್ಬನ್ ಪಕೋಡ ಟ್ರೈ ಮನ್ಪುಗ ಬಂದು ಮಿಕ್ಸ್ ಮಂತೊಂದುಲ್ಲೆ. ಈ ಕಪ್ಪುಡು ಅಕ್ಕಿ ಇಟ್ಟು 2 ಕಪ್ಪುದೆ ತೊಂಡ 1 ಕಪ್ಪು ಕಡ್ಲೆ ಇಟ್ಟದೆ ತೊಂದೆ ನಾನಿತ್ತೆ ನಿಕ್ ಕಾಯಿ ಮುಂಚಿ ಮಿಕ್ಸ್ ಮಂತಿದೆ ಖಾರಗೋಸ್ಕರ ನೆನ್ನೆ ಚೂರು ಎಣ್ಣೆ ಬೆಚ್ಚ ಮಂತದು ಎಣ್ಣೆಗೆ ಪಾಡ್ದು ಇವಕ್ಕೆ ನೆಕ್ ಪಾಡ್ಗ ಬಂದು ಚೂರು ತುಪ್ಪ ಲಾಪುಂಡು ಯಾನಿತ್ತೆ ಎಣ್ಣೆನೇ ಆ್ಯಡ್ ಮನ್ಪೆ ಇಂದು ಕೆಂಪು ಮುಂಚಿದ ಪೊಡಿ ಪಾಡುಚೆ ನಾವು ಹೊರ ಕರ್ಚುಂಡು ಅಂಚ ಒರ್ಚಿ ಬಂದು ಕಾಯಿ ಮುಂಚಿ ಮಿಕ್ಸ್ ಮಂತ್ ಪಾಡೊಂದುಲ್ಲೆ ಖಾರ ಹಾಪಡತ್ತೆ ಯಾವ ಗೈಸ್ ಮೂಲ ಎಣ್ಣೆ ಬೆಚ್ಚ ಆದಿಯೇ ನೆಕ್ಕಿತ್ತೆ ಕಾಯಿ ಮುಂಚಿ ಮಿಕ್ಸ್ ಮಂತಿನೇನು ಚೂರು ಫ್ರೈ ಮಂತದ್ದು ನೆಕ್ ಪಾಡ್ನಾಂಡು ನೆಕ್ ಮೂಲು ಅರಶಿನ ಜೀರಿಗೆ ಎಳ್ಳು ಪೂರ ಪಾಡ್ದೆ ನಿಂತೆ ಮಿಕ್ಸ್ ಮನ್ಪುಗ ಕಾಯಿ ಮುಂಚಿನ ಫ್ರೈ ಮನ್ಪೆ ಪಾಡೊಂದುಲ್ಲ ಎಣ್ಣೆಗೆ ಚೂರು ಫ್ರೈ ಅಣ್ಣಾಂಡು ಫ್ರೈ ಮಂತೆ ತಾನೆ ಎಣ್ಣೆಗೆ ಪಾಡ್ಗ ನಾವು ಚಕ್ಲಿ ಎಂಚ ಮನ್ಪ ಅಂಚನೆ ಮಿಕ್ಸ್ ಮಾಡ್ತೇನೆ ನಾನು ದಾದ ಮಾದ ಪಾಡ್ದು ಮನ್ಪ ಅಂಚನೆ ಮಾಡ್ತೇನೆ ನಾನು ನೆನಿತೆ ಆ ನೀರು ಪಾಡ್ದು ಮಿಕ್ಸ್ ಮಾಡ್ತೆ ಉಪ್ಪು ಯಾವುದು ಪಾತೆ ಉಪ್ಪು ಜಾಸ್ತಿ ಪಾಡ್ದು ತಿನ್ನರಾವಂತು ಮಿಕ್ಸ್ ಮಾಡಿ ನಾವು ಸೋಪ್ ಮಿಕ್ಸ್ ಮಾಡ್ತು ಗಂಟು ಪೆರೆ ಬರಲಿ ನಿಗಲ್ಡ ಇಂಚಿನ ಕಪ್ಪಿಜ್ಜಿಂಡ ಲೋಟೆಡ್ ಪಿಂಗಣಿ ಇಡ್ಬರ ಅಲತೆ ಮನ್ಪೊಲಿ 2 ಲೋಟ ಅಕ್ಕಿ ಇಟ್ಟದೆ ತೊಂಡ 1 ಲೋಟೆ ಕಡ್ಲೆ ಇಟ್ಟದೆ ತೊಂಡ ಅಂಡು ಎಂಡೆ ಇತ್ತಂದು ಮುಂಬರೋ ಕನತ್ ತೀತನು ರೆಸಿಪಿಗಂತ ರೈಸ್ ಮಿಕ್ಸ್ ಮಂತೆ ಇಂಚೆಪ್ಪೊಡು ಅಂಡ ಮಸ್ತ್ ಗಟ್ಟಿ ಮನ್ಪೆ ಬರಲಿ ಎತ್ ಬೋಡಾತೆ ಚಪಾತಿಗೆ ಮನ್ಪತ ಅಂಚ ಇದೇನು ರಿಬ್ಬನ್ ಪಕೋಡದ ಮೋಲ್ಡೆ ತೊಂದೆ ಇಂದು ನಾನು ಫಿಕ್ಸ್ ಮನ್ಪುಗನೈತೆ ಇನ್ನೊಂದು ನಿಕ್ಲಿಗೆ ದೆತೊಂಡುಂಡತಿ ಮಸ್ತಿಗೆ ಯೂಸ್ ಹಾಕೊಂಡು ನೆಟ್ 14 ಜಿಬ್ಬಾಗಿ ಎತ್ತ ತಿಂಡಿ ಕಾಯ್ತಾರೆ ಒಂಜಿತ್ತಲ್ಲ ಎಡ್ಡುಂಡು ನೀವು ದುಮ್ಮೆ ಮೀಶೋರ್ದೆ ತೊಂದಿನಿ ಫಿಕ್ಸ್ ಮಾಡ್ತೇನೆ ಕಿತ್ತೆ ಆಯಿಲ್ ಅಪ್ಲೈ ಮಾಡ್ಕ
ಇದು ಮಿಕ್ಸಿ ನಿಂಚ ಮಾಡ್ತದೆ ಸೋಪ್ ಇದನ್ನು ನೀ ಮಿಕ್ಸಿಗೆ ಪಾಡೋದು ಇದು ಎಣ್ಣೆ ಕಾಯ್ದು ಎಣ್ಣೆ ಸರಿ ಕಾಯ್ದ ಮೀಡಿಯಂ ಫ್ಲೇಮ್ ಹೊಡೆದಿವು ಜನ ಕಂಚು ಕಲರ್ ಚೇಂಜ್ ಅನ್ನೋದಿತ್ತು ನಾನು ಕಾಯಿಂದ ಗೊತ್ತಾಗಲತ್ತ ನಮಗೆ ರೈಸ್ 2 ಕಪ್ ಅಕ್ಕಿ ಇಟ್ಟಿಡು ಈತ್ ಪಕೋಡ ಅಂಡ್ ನಾಲ್ಕು ಅಂಗಡಿ ಇಟ್ಟು ಸಮೇತ ಈತ ತಿಕ್ಕೋಚಿ ನಾನು ಒಂಜಿ ಸ್ಟೋರ್ ಮಂತ್ ದೀಕ ಬಾಕ್ಸ್ ಇಟ್ಟು ಗೈಸ್ ನಿಕ್ಲೆಗ್ ಭಗವದ್ಗೀತೆ ಬುಕ್ ತೂಪಗ ಅಂದೆ ಮಸ್ತ್ ದಿನ ಅರ್ಧಂಚಿ ಯಾಂದೆ ತೊಂದು ಮಸ್ತ್ ಟೈಮ್ ಆಂಡು ಓದಂದೆಲ್ಲ ಕೆಲವು ದಿನ ಆಂಡು ಟೈಮ್ ಇಪ್ಪನಾಗ ಓದೊಂದಿತ್ತೆ ಅಂಚ ಅಲ್ಪ ಉಂಡು ಒಂದು ನಿಖಿಲ ಬೋಡಾಂಡದೆ ತೊನೊಳ್ಳಿ ಯಾನೈತ ಕತೆದಾಲ ಮನೆಯರೆ ಪೋಪುಜ್ಜಿ ನಿಖಿಲೆಗ್ಲ ಒಲ್ಲ ದೇತ ನೋಡು ನಾಂಡ ದೇತೊಂದು ಏಪಗೊರು ಓದೊಲಿ ಯಾನು ಕೋರಿ ಮೀನು ತಿಂದಾನಿ ಒಂಜಿ 2 ದಿನ ಓದುಚಿ ಅಂಚ ಉಂಡು ಬುಕ್ ಯಾನಿತ್ತೆ ದೀನಿ ಯಾನು ಅವ್ಳು ಸೈಡ್ ದಿತ್ತೆ ದೇವೇರ್ನಲ್ಪ ಇಂದು ಬುಕ್ ಒಂದು ಯಾಂದೆ ತೊಂದಿನ ಅಮೆಝಾನ್ ಉಂಡು ಈ ಬುಕ್ ಓದಲು ಸ್ಟಾರ್ಟ್ ಮಾಡ್ತಿ ಬುಕ್ಕ ಲೈಫನ್ನು ಪಾಸಿಟಿವ್ ಅದೇ ತೊಂದರೆ ಟ್ರೈ ಮಂತೊಂದಿಲ್ಲೆ ಒಂದು ಕೆಲವೊಂದು ಸರ್ತಿ ಆಪುಜಿ ನಮ್ಮ ಇನ್ನು ಪಾಸಿಟಿವ್ ಆದ ಯೋಚನೆ ಮನ್ಪೋಡು ಪಾಸಿಟಿವ್ ಆದ ಇಪ್ಪೋಡು ಒಂದು ಕೆಲವೊಂದು ಸರ್ತಿ ಆಪುಜಿ ಎಂಕಲ ಆಪುಜಿ ಗೊತ್ತಾಂಡೆ ಅಂಚ ನಿಕ್ಲಾಗಿಲ್ಲ ಬೋಡಾಂಡ ಎರಗಂಡ ಲಿಂಕ್ ಬೋಡಾಂಡ ಕೇಳನೆ ಯಾನು ಕೊರ್ಪೆನಿಗ್ಲೆ ಲಿಂಕ್ ಯಾನು ಡಾಲಿ ವ್ಲಾಗರ್ ಓದ ಸ್ಟಾರ್ಟ್ ಮಂತ್ ದೆತ್ತೊನೊಂತೀರ ಆಯ್ತಾ ಕತೆ ಪೂರ ಕೆಲವೊಂಜಿ ಪನೊಂತೀರ ವಿಷಯ ಮಾತ ಅಂಚ ಆಯ್ದು ಬುಕ್ ಅಂದೆ ತೊನ್ನಿ ಪಂಡ ಎಂಕ್ ಕತೆ ಪನ್ಪುನ ಗೊತ್ತಿಜಿ ಅದು ಓದಿಜಿ ಅಂಚ ಕತೆ ಪನ್ಪುಲ್ನಿಜ್ಜಿ ನಿಕ್ಲು ದೆತ್ತೊಂದು ನಿಕ್ಲು ಓದುಲೆ ಒರಿಯಾಗ ಒಂಜೊಂಜಿ ತಿಂಕ್ ಬಾರು ಗೊತ್ತಿಜಿ ಎಂಕ್ ತಿಂಡಿ ತಿಂದು ತುಕ ನಿಖಿಲ ಟ್ರೈ ಮನ್ಪುಲೆ ರಿಬ್ಬನ್ ಪಕೋಡ ಒಂದು ಒಂಜಿ ಕಟ್ಟೆ ಇಟ್ಲ ಬೊಕ ಅಕ್ಕಿ ಇತ್ತನ್ನಾಡು ಬೊಕ ಒತ್ತೆರೆ ಮೋಲ್ಡ್ ಬೋಡು ಪುಚ್ಚಗೆ ಇಷ್ಟ ಆಂಡು ತಿಂದನು ಮಸ್ತ್ ಇತ ನಮ್ಮ ಅಂಗಡಿ ಇದ್ದು ಪೂರದೆ ತೊನ್ನಾಂಡ ನಮಗೆ 5 ರೂಪಾಯಿಗೆ ಒಂತೆ ತಿಂಡಿ ತಿಕ್ಕೊನಿ ಕಾಲ ಆತ ತಿಕ್ಕೊಂಡು ಅಂಚ ನಮ್ಮ ಇಲ್ಲಲ್ಲೇ ಮಂತುಂಡ ಹೆಲ್ದಿಲ್ಲ ಬೊಕ್ಕ ಮಸ್ತ್ ಮನ್ಪೆರೆ ಹಾಕೊಂಡು ಅಂಚ ಒಂದು ಅಂಗಡಿ ಇರ್ದು ಯಾನ ಕನಪು ಜಿಂದಿಚ್ಚಿ ತಿಂಡಿ ಕಣಪೆ ಏಪ ಗೊರ ಇಂಚ ಕಾಯ್ತು ತಿಂಪುನಿ ಅಂಚ ಕಷಾಯ ಎಲ್ಲ ದೀತೆ ಗಂಟೆ ಆಜ ಒಂದು ಬರ್ತನೆ ಕಷಾಯ ಬರ ಒಂದುರ್ಲೆ ಬರ್ಸ ಬರ್ರೆಲ್ಲ ಆತನು ದಾದನ ಕೂಡ ರಾತ್ರಿ ಬರ್ಸ ಬೈದನಿಗೆ ಪನಿ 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 ಬರ್ಸ ಹೆಂಗೆ ಗೊತ್ತಿಜ್ಜಿ ಕೆಲವು ಜನ ಪಂಡೇರಲ್ಪ ಒಂದು ಇನ್ನಿಲ ಬರ್ಪುನ ಅಂದಾಜು ಉಂಡು ದಾದ ಅವಸ್ಥೆ ಗೊತ್ತಾಗ್ಚಿ ಬಜ್ಜಿ ರಾಶಿ ಮಂತೊಂದುರ್ಲೇರು ಒಂತೆ ಬಜ್ಜೆ ಕಲೆಯರೆಲ್ಲ ಉಂಡು ಅಂಚ ಬೇಲೆ ಪೂರ ಮಸ್ತ್ ಉಂಡು ಇತ್ತೆ ಇನ್ನಿತ ಬ್ಲಾಗ್ ಇಡೆ ಎಂಡ್ ಮನ್ಪೆ ನನಗೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕು ಟೇಕ್ ಕೇರ್ ಬಾಯ್